ಹಾಯ್, ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ಕರುಕುಂಬುಡದ ಓಡದ ಸುಕ್ಕ ಮಲ್ತೊಂದುಲ್ಲೆ. ಮಸ್ತ್ ಎಡ್ಡೆ ಒಂಜಿ ರುಚಿ ರುಚಿ ಆಯಿನಂಚೆತಿನ ಸುಕ್ಕ ಉಂದು. ನಿಕುಲ ಟ್ರೈ ಮಲ್ಪುಲೆ. ನೆಟ್ ದುಂಬು ಯಾನ್ ಕರುಕುಂಬುಡದ ಕಾಶಿ ಹಲ್ವಾ ಮಲ್ತ್ ತೋಜಾದೆ. ಅವು ರೆಸಿಪಿಲ ತೂತುಜರಂಡ ತೂಲೆ. ಅಂಚನೆ ಯಾನ್ ಕಲ್ಲಿಂಗಡ್ದ ಓಡದೆಲ್ಲ ಸುಕ್ಕ ಮಲ್ದೆ. ಅವುಲ ಯಾನ್ ಅಪ್ಲೋಡ್ ಮಲ್ದೆ ವಿಡಿಯೋ ದುಂಬೆ ಮಸ್ತ್ ಸಮಯ ದುಂಬು ಮಲ್ದೆ. ಐತ ಲಿಂಕ್ಲ ಡಿಸ್ಕ್ರಿಪ್ಷನ್ ಯಾನ್ ಪಾಡುವೆ. ಅಂಚ ನಿಕುಲ್ಲ ಉಂದೆನ್ ಟ್ರೈ ಮಲ್ತುಲೆ ಬೊಕ ನಿಕಲ್ನ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಮಸ್ತ್ ಈಸಿ ರೆಸಿಪಿ ಅಂಚನೆ ಟೇಸ್ಟ್ ಆಯಿನಂಚಿತ್ತಿನ ರೆಸಿಪಿ. ಮಸ್ತ್ ಕಡೆ ದೇವಸ್ಥಾನಲೆಡ್ ಪೂರ ಅಂಚ ಮಲ್ಪುವೆರ್. ಅಂಚ ಯಾನ್ಲ ಟ್ರೈ ಮಲ್ದೆ. ಅವೆನ್ ನಿಕುಲು ತೂದು ಎಂಚ ಆತ್ಂಡ್ ಬೊಕ ಕಮೆಂಟ್ ಮಲ್ಪುಲೆ. ಇತ್ತೆ ಎಂಚ ಮಲ್ಪುನ ತೂಕ. ಇತ್ತೆ ಎಂಚನ ಕರುಕುಂಬುಡದ ಓಡ್ಗೆ ತುಂದೆ. ನೆತ್ತ ಪಿರ ಮರ್ಗಿಲ್ ಲಾಯ್ಕ್ ಮಲ್ತ್ ಪಿರೆಸೋಡು. ನೆಟ್ ಒಂಥರ ಬುಂಜ ಬುಂಜ ಟೈಪ್ ಇಪ್ಪುಂಡು. ತಿಕ್ಕಿನೆಡ್ ಬೊಕ್ಕ ಅವು ಪೋಪುಂಡು. ಆಂಡಲ ಅವು ಒಂತೆ ರಫ್ ಇಪ್ಪುಂಡು. ಅವೆನ್ ಪೂರ ಗೆಪ್ಪೊಡು, ಕ್ಲೀನ್ ಮಲ್ತ್ ಗೆಪ್ಪೊಡು. ಒರಿನ ಇತ್ತಲ್ಲ ಪೂರ ಇತ್ತಲ್ಲ ಇಂಚನೆ ಕ್ಲೀನ್ ಮಲ್ತದ್ ಗೆಪ್ಪುವೆ. ಇಂಚ ಕ್ಲೀನ್ ಮಲ್ತ್ ಗೆತ್ತೊಂದೆ ನೆನ್ ಸಣ್ಣ ಐತೆ ಕಟ್ ಮಲ್ಪೊಡು. ಇಂಚ ಸಣ್ಣ ಕಟ್ ಮಲ್ತದ್ ಗೆತ್ತೊಂದೆ ಮಲ್ಲ ಮಲ್ಲ ಪೀಸ್ ಮಲ್ಪೊಡು. ಕಿನ್ನ ಕಿನ್ನ ಪೀಸ್ ಮಲ್ಪೊಡು. ಅವು ಎಡ್ಡೆ ಟೇಸ್ಟ್ ಆಪುಂಡು ಬೊಕ ಮಸಾಲೆ ಎಡ್ಡೆ ಒಯ್ತೊನುಂಡು. ಕಟ್ ಮಲ್ತಿತ್ತಿನಕ್ಕೆ ನೀರು ಪಾಡ್ದೆ ಯಾನ್ ಇತ್ತೆ ಬೆಯ್ಯರೆ ದೀವೊಂದುಲ್ಲೆ. ಯಾನ್ ಉಂದೆನ್ ದಿಕ್ಕೆಲ್ಡಿತ್ತೆ ದೀಪೆ ಬೆಯ್ಯರೆಗ್. ಬೆಯ್ಯರೆ ದೀತೆ. ನೆಕ್ಕ್ ರುಚಿಕ್ ಬೋಡಾಯಿನತ್ ಉಪ್ಪು ಪಾಡೊಂದೆ. ವಿಡಿಯೋಡ್ ಬೈದಿಜವು. ರುಚಿಕ್ ಬೋಡಾಯಿನತ್ ಉಪ್ಪು ಪಾಡೊಡು. ಇಂಚ ಬೆಯ್ಯ ನಾನೆ. ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲೆಡ್ಲ ಅಂಚನೆ ಜಾಸ್ತಿ ಮಸಾಲ ದಾಲ ಬೊಡ್ಚಿ. ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ, ಒಂಜಿ ಐನಾಜಿ ಮುಂಚಿ ಮಂಜೊಲು ಈತೆನ್ ಪೊಡಿ ಮಲ್ಪೊಡು. ಐಕೆ ತಾರಾಯಿ ಪಾಡ್ದು ಮಿಕ್ಸ್ ಮಲ್ತುದು ದೀವೊಡು. ಒಂಜಿ ಕಡಾಯಿಗ್ ತಾರೆದ ಎಣ್ಣೆ ಪಾಡ್ದು ಗೆತ್ತೊಂದೆ. ನೆಕ್ಕ್ ತಾರೆದ ಎಣ್ಣೆ ಪಾಡ್ಲೆ ಐತ ರುಚಿ ಮಸ್ತ್ ಎಡ್ಡೆ ಬರ್ಪುಂಡು. ಎಣ್ಣೆ ಬೆಚ್ಚಾತಿನೆಕ್ ಸಾಸಿಮೆ ಪಾಡುವೆ ಫಸ್ಟ್. ಸಾಸಿಮೆ ಕೂಡ ಒಂದುಂಡು. ಇತ್ತೆ ಅನ್ನಕ್ಕೆ ಉರ್ದ ಬೇಳೆ ಪಾಡುವೆ. ಉರ್ದ ಬೇಳೆದ ಬದಲು ಕಡಲೆ ಬೇಳೆಲ ಪಾಡೊಲಿ. ರಡ್ಡೆಡ್ ಒಂಜಿ ಓಲಾಂಡಲ ಪಾಡ್ಲೆ. ರಡ್ಡೆಲ ಪಾಡ್ಲೆ ರುಚಿ ಎಡ್ಡೆನೆ ಬರ್ಪುಂಡು. ಉರ್ದ ಬೇಳೆ ಮಾತ್ರ ಲಾಯ್ಕ್ ಆದ್ ಒಂಚೂರು ಕಾಯೊಡು. ಒಂದು ರೆಸಿಪಿ ಸಿಂಪಲ್ ಆಂಡ ಮಸ್ತ್ ರುಚಿ ಆಪುಂಡು. ಒಂಜಿ ಟೊಮೆಟೊ ಸಾರು ಇಜ್ಜಿಂಡ ದಾಲ್ದ ಒಟ್ಟುಗು ನುಪ್ಪುಗು ಮಸ್ತ್ ಎಡ್ಡೆ ಸೂಟ್ ಆಪುಂಡು. ವರ ಟ್ರೈ ಮಲ್ತುದು ತೂಲೆ. ಏಪಲ ಕರುಕುಂಬುಡ ಪಿನಿ ಕಟ್ ಮಲ್ತಡ ದಕ್ಕೊಡ್ಚಿ. ಇತ್ತೆ ಯಾನ್ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಬೇರ್ ಸೊಪ್ಪು ಪಾಡ್ದಿಲ್ಲ ಫ್ರೈ ಆಂಡುಂದು. ಇತ್ತೆ ಕಡೆದಿತ್ತಿನ ಮಸಾಲನ್ ನೆಕ್ಕ್ ಪಾಡುವೆ. ಫಸ್ಟ್ ಒಗ್ಗರಣೆಗ್ ಕಡೆದಿತ್ತಿನ ಮಸಾಲನೆ ಪಾಡೊಡು. ಮಸಾಲೆ ಅಂಚನೆ ಜಾಸ್ತಿ ದಾಲ ರಿಚ್ ಮಸಾಲೆ ಅಂತ ತೋಜಾಯ್ತನಿಗಲೆ ಆತೆ ಉಂಡು. ಅಂಡ ಟೇಸ್ಟ್ ಮಾತ್ರ ಸೂಪರ್ ಆದ್ ಉಪ್ಪುಂಡು. ನೆಕ್ಕ್ ಒಂಚೂರು ಅಂದ ಉಪ್ಪು ಬೋಡಂದಾಂಡ ಪಾಡೊಲಿ. ನಿಗುಲು ಬೆಯ್ಯನಗ ಉಪ್ಪು ಪಿನಿ ಕಮ್ಮಿ ಪಾಡ್ದರಂದಾಂಡ ಮಸಾಲೆಗ್ ಬೋಡುಂದಾಂಡ ಉಪ್ಪು ಪಾಡೊನ್ಲೆ. ಯಾನ್ ಪಾಡ್ದಿಜಿ. ಚೆಕ್ ಮಲ್ತ್ ತೂದು ಬೊಕ್ಕ ಪಾಡೊನ್ಲೆ. ಇತ್ತೆ ನೆಕ್ಕ್ ಒಂಚೂರು ಬೆಲ್ಲ ಪಾಡೊಂದುಲ್ಲೆ ಯಾನ್. ಬೆಲ್ಲ ಮಾತ್ರ ಪಾಡೊಡು. ರುಚಿ ಬರೊಡುಂದಾಂಡ ನೆಕ್ಕ್ ಈ ಮಸಾಲೆಗು ಬೆಲ್ಲ ಪಾಡೊಡೆ. ಬೆಲ್ಲ ಪಾಡ್ಜಿಡ ಆತೊಂಜಿ ರುಚಿ ಬರ್ಪುಜಿ ಉಂದು. ಬಾಜಿದ ರುಚಿ ಆತ್ ಎಡ್ಡೆ ಇಪ್ಪುಜಿ. ಬೆಲ್ಲ ಪಾಡ್ ಬೆಲ್ಲ ನೀರಾರೆಗ್ಲ ಬುಡ್ಪೆ. ಒಂಚೂರು ಪೊರ್ತು ಮಸಾಲೆ ಎಣ್ಣೆಡ್ ಫ್ರೈ ಮಲ್ಪೆ. ಐಕೆ ತಾರೆದೆಣ್ಣೆ ಪಾಂಡ ಐತ ರುಚಿ ಎಡ್ಡೆ ಬರ್ಪುಂಡು ಬೇತೆ ಎಣ್ಣೆಡ್ದು. ಮಸಾಲೆ ಎಡ್ಡೆ ಫ್ರೈ ಆತುಂಡು. ಇತ್ತೆ ಬೇಯ್ಪಾದೀತಿನ ಕರುಕುಂಬುಡದ ಓಡ್ ಕಟ್ ಮಲ್ತ್ ಇಂಚ ಬೇಯ್ಪಾದೀತೆನ ಅವೆನ್ ಪಾಡೊಂದುಲ್ಲೆ. ಒಂದು ವಿಡಿಯೋ ನಿಕಲೆ ಸಿಂಪಲ್ ತೋಜಿದಿಪ್ಪು. ಆಂಡ ಒಂದು ವರ ಟ್ರೈ ಮಲ್ತುದು ನೆತ್ತ ಟೇಸ್ಟ್ ತೂಲೆ. ಅದ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಮಸ್ತ್ ರುಚಿ ಆಪುಂಡು. ಎಂಕ್ ಮಸ್ತ್ ಇಷ್ಟ ಆತುಂಡು. ಅಂಚದ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಉಂದೆನ್ ಸರಿ ಯಾನ್ ಮಿಕ್ಸ್ ಮಲ್ತೊನ್ವೆ. ಪೂರ ಸರಿ ಮಿಕ್ಸ್ ಮಲ್ತ್ ಗೆತೊನ್ವೆ. ಸರಿ ಮಿಕ್ಸ್ ಆತುಂಡು. ಎನ್ನ ಬಾಜಿ ರೆಡಿ ಆತುಂಡು. ನಿಕುಲು ಎಂಚ ಟ್ರೈ ಮಲ್ಪುಲೆ, ನಿಕಲ್ನ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಓಕೆ, ಬಾಯ್.